ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ದಿ ಮೈ ಯೂಟ್ಯೂಬ್ ಚಾನಲ್. ಎಂಚುಲ್ಲಾರಿಗೆ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯವಿಲ್ಲ. ಇನ್ನು ಡೇ ಬರ್ತದೆ ಟ್ಯೂಸ್ಡೇ ಲಾಗ್ನ ಸ್ಟಾರ್ಟ್ ಮಂತೊಂದುಲ್ಲ. ಇನ್ನು ಅಂಗಾರಕ ಸಂಕಷ್ಟಿ ಬಂದು ಕೆಲವು ಜನ ಉಪವಾಸ ದೀಪೇರಿ ಇನ್ನಿತ ದಿನ ಟ್ಯೂಸ್ಡೇ ಸಂಕಷ್ಟಿ ಬರ್ಪುಣತ ಮಂಗಳವಾರ ಬರ್ಪುನ ಸಂಕಷ್ಟಿ ಆಲ್ಮೋಸ್ಟ್ ಮಾತೆಲ್ಲ ದೀಪೇರು ಎಂಕಲ್ನೈಟ್ ಅಂಚಾದ ಯಾಲ್ನ ಪ್ರತಿ ವರ್ಷಲ ದೀಪ ಮಂಗಳವಾರ ಬರ್ಪುನ ವರ್ಷ ಗೊರ ಬರ್ಪುನ ಮಂಗಳವಾರ ಅಂಚಾದ ಯಾನ್ ದೀಪ ಒಂಜಿ ಮಂಗಳವಾರ ನಮ್ಮ ದೀಂಡ ಇಡೀ ವರ್ಷ ಸಂಕಷ್ಟಿ ಬರ್ಪುಂಡತ ತಿಂಗೊಲ್ ಸಂಕಷ್ಟಿ ಬತ್ತಂಡ ದೀವುಡಂದಿಜ್ಜಿ ಈ ಒಂಜಿ ಮಂಗಳವಾರ ದೀಂಡ ಇಡೀ ವರ್ಷ ದೀಲೆಕ ಅಂಚನೆ ವಿಶೇಷ ದಿನ ಎಡ್ಡೆ ಹಾಪುಂಡು ಅಂಚಾದ ಯಾನಿನಿ ಸಂಕಷ್ಟಿನ ಉಪವಾಸನ ದೀವೊಂದುಲ್ಲ. ಅಂಚಾದ ಕಾಂಡೆಲ್ಲ ಅಕ್ಕದು ಮಂಡೆಗೆ ಮೀದು ಅಂಚದ ಪೂ ಕಲೆಕ್ಟ್ ಮಲ್ತೊಂದಿತ್ತೆ ಯಾನಿತ್ತೆ ಆಲ್ಮೋಸ್ಟ್ ಈ ಶ್ರಾವಣ ಮಾಸಡ್ ಮಸ್ತ್ ಸರಿ ಕ್ಲೀನ್ ಮಲ್ತೊಂದಿಪ್ಪದ ಶುಕ್ರವಾರ ಐತಾರ ಪೂರ ಕ್ಲೀನ್ ಮಲ್ತೊಂದಿಪ್ಪೆ ದೇವೆರ್ನ ಸ್ಟ್ಯಾಂಡ್ ದೇವೆರ್ನ ಫೋಟೋ ಪೂರ ಒಚ್ಚುದು ದೀವೊಂದಿಪ್ಪೆ ಮೊರಣಿ ಆತ ಸಂಡೆ ಕ್ಲೀನ್ ಮಲ್ದಿನಿ ಅಂಚಾದ ಈ ಸರಿ ದಾಲ ಕ್ಲೀನ್ ಮಲ್ಪರ ಪೋತುಜಿ ಯಾನ ಮಿತ್ ಕ್ಲೀನ್ ಮಲ್ತದ ಅರಶಿನ ಕುಂಕುಮ ದೀದ್ ಪೂ ಮಾತ ದೀವೊಂದಿತ್ತೆ ಚೂಡಿ ಪೂಜೆ ಐತೆ ವಾರಲ ಸಂಡೇ ಅಂಚನೆ ಶುಕ್ರವಾರ ಮಲ್ಪೇತ ಅಂಚದು ಕೂಡ ಕ್ಲೀನ್ ಮಲ್ಪುನಾದಲ್ಲ ಒಂದು ಬರ್ಪುಜಿ ಕ್ಲೀನ್ ಇಪ್ಪುಂಡು ದೇವೆರ್ನ ಕೋಣೆ ಅಂಚದು ಕ್ಲೀನ್ ಮಲ್ತದಿತ್ತೆ ಮಿತ್ ಕ್ಲೀನ್ ಮಲ್ತದ ಪೂ ಮಾತ ದೀವೊಂದಿತ್ತೆ ಎಂಕ್ ಅವು ನೆನಪೇ ಅಪ್ಪುನಿಜ್ಜಿ ಸಂಕಷ್ಟಿ ದುಂಬು ನೆನಪಿಪ್ಪುಂಡು 2 ವಾರಡ್ ದುಂಬು 1 ವಾರಡ್ ದುಂಬು ನೆನಪಿಪ್ಪುಂಡು ಸಂಕಷ್ಟಿ ಬಂದು ಎಲ್ಲೇ ಬನ್ನಾಗ ಇನ್ನಿ ನೆನಪಾಪುಂಡು ಅವಳು ಎಂಕ್ ಅಮ್ಮ ನೆನಪು ಮಲ್ದಿನ ಅಡೆ ಮುಟ್ಟ ಎಂಕ್ ನೆನಪೇ ಇಜ್ಜಿ ಅಂಚದ ಇಜ್ಜಿಂಡೆ ಮೇರಡೆ ಅನ್ ಪೂಕನ್ರಂಡಲ ಪಂತುವೆ ಅಂಚದ ಇದಾಲ ಪೂಕನ್ ರಾಯ್ಜಿ ಸರಿ ಸದ್ಯಗ ದಾಸವಾಳ ಇತ್ತನತ ದಾದನ ಈ ಸರಿ ಇಲ್ಲಡ್ ಜಾಸ್ತಿ ದಾಸವಾಳ ಬುಡ್ದಿತ್ತು ನೀನಿ ಮಸ್ತ್ ಖುಷಿ ಆಂಡ್ ಎಂಕ್ ದೇವೆರ್ನ ಫುಲ್ಲು ಫೋಟೋ ಎಂಕ್ ಪೂ ಇಪ್ಪೋಡು ಎಂಕ್ ಅಪಾಗನೆ ಮನಸ್ಸಿಗೆ ತೃಪ್ತಿ ಅಪ್ಪುನು ಅಂಚಾದ ಫಸ್ಟ್ಗೆ ಪೂ ಮಾತ ದೀದ್ ದೇವರೆಗ್ ದೀಪ ಮಾತ ದೀದ್ ಅಂಚನೆ ಕೆಲವೊಂಜಿ ನಾಯಿಲೆಗ್ ಬಿಸ್ಕಿಟ್ ಕಂದಿತ್ತೇವೆ ಪಾಡ್ಗ ಬಂದು ಬತ್ತಯ್ಯ ನಕ್ಲೆಗ್ಲ ಬಡಾಪುಣತ ಅಂಚದ ಸೋನು ಸೊನ್ಬಲ ಓಲಲ್ಲ ಅಮ್ಮ ಇರ್ನ ನಮ್ಮ ಓಲಲು ಅಮ್ಮನ ಓಲ್ ಬುಡ್ದು ಬತ್ತಾರು ಅಮ್ಮ ಇರೇನು ಬುಡ್ದು ಬೈನಿ ನೆಕ್ಸ್ಟ್ ಒರಿ ಅಂಗಾರಕ ಚತುರ್ಥಿ ಸಂಕಷ್ಟಿ ಉಪವಾಸ ದೀಪದ ಒರಿ ಒಂಜೊಚ್ಚಿ ಲೆಕ್ಕ ಪೂಜೆ ಮಲ್ಪುವೆರ್ ಅಂಚನೆ ಗಣೇಶನ ಮೂರ್ತಿಲ ಅಂಚನೆ ಕೆಲವರು ಮಣ್ಣದ ದೀಪೇರು ಅಂಚನೆ ಕೆಲವು ಬೊಳ್ಳಿದ ದೀಪೇರು ಅಂಚನೆ ಬೇತೆ ಮನೆದ ಗಣಪತಿನ ದೀದ್ ಅಂಗಾರಕ ಚತುರ್ಥಿ ಹನಿ ಮಾತ್ರ ಸಂಕಷ್ಟಿ ಹನಿ ದೀಪೇರು ನಿಕ್ಲಿಗೆ ಹೂ ಇಪ್ಪುಣ್ಣ ಗಣಪತಿ ನಿಗ್ಲಿಲ್ಲಡ ಅವೆನ್ ದೀವೊಲಿ ಅಂಚನೆ ಚಂದ್ರನ ಒಂದುಂಡತ ಚಂದ್ರನ ಬುಡ್ಪಾವಡು ಮಣ ಇಡಾವಡು ಅಥವಾ ಪ್ಲೇಟ್ ಇಡಾವಡು ಒಯ್ಟ್ ಹಂಡಲ ಚಂದ್ರನ ಸೈಡ್ಗೆ ಬುಡ್ಪಾವಡು ಎಂಕ್ ದಾದಾತನ ಪಂಡ ಎಂಕ್ ಇಲ್ಲಡ ರಂಗೋಲಿ ಇಜ್ಜಿ ಆತಂಡ ಅಂಚನೆ ಚಾಕ್ಲ ಇಜ್ಜಿ ಬುಡ್ಪಾವರೆ ಅಂಚದಿ ಅಂದಾದ ಮಲ್ತೆ ಅರಿಟೆ ಬುಡ್ಪಾಯ ದಾನ್ ತೂದು ಪಂಡ ಶಾಸ್ತ್ರದ ಪ್ರಕಾರ ಮಲ್ತೊಂದುಲ್ಲ ಯಾನ್ ಒಟ್ರಾಶಿ ಒಲ್ಲ ಮಲ್ತೊಂದಿಜ್ಜಿ ಪಂಡ ಒಟ್ರಾಶಿ ಮಲ್ತಂಡಲ ಅವು ದೇವರಿಗೆ ತೃಪ್ತಿ ಆವಂದು ಐಕೋಸ್ಕರ ಯಾನ್ ಯೂಟ್ಯೂಬ್ ಮಾತ ತೂದು ಎಂಚ ಮಲ್ಪುನು ಅಂಚ ತೂದೆ ಯಾನ್ ಮಲ್ತೊಂದುಲ್ಲ ಯಾನ್ ಇತ್ತನಟ ಅಂಗಾರಕ ಚತುರ್ಥಿ ಸಂಕಷ್ಟಿ ದಾನಿ ಉಪವಾಸ ಪತ್ತಿದಿತ್ತದ ಇಂಚ ಮಾತ ನಿಜವಾದ ಮಲ್ಪೊಡು ಆಂಡ ಇತ್ತನಟ ಮಲ್ದಿಜಿ ಬೊಕ ಎಂಕಲ್ ನೈಟ್ ಮಲ್ಪು ನೈಟ್ ಯಾನ್ ಒಲ್ಲ ತೂತುಜಿ ಪಂಡ ಕೊಂಕಣ ನೈಟ್ ಮಲ್ಪುನ ಒಲ್ಲ ತೂತುಜಿ ಅಮ್ಮಲ ಪಂಡೇರ ಅಂಚ ಮಲ್ಪೊಡೊಂದ ಅಲ್ಲ ಇಜ್ಜಿದ ಪಂಡ ಕೆಲವು ಜನ ಎಲ್ಲರ ದೇವೆರ್ನ ಫೋಟೋ ಇಪ್ಪುಂಡದ ಗಣಪತಿ ಐಕ್ ಕೈ ಮುಗ್ಗಿಂಡ ಯಾವು ಬಟ್ ಇಂಚದ ಇದು ಕೂಡ ಮಲ್ಪೊಡೊಂದ ಅಲ್ಲ ಇಜ್ಜಿಂತ ಪಂಡೇರ ಅಂಡಲ ಯಾನ್ ಯೂಟ್ಯೂಬ್ ತೂಯ್ಲಕ್ಕ ಆಲ್ಮೋಸ್ಟ್ ಜನ ಮಾತೆರ್ನೆಲ್ಲೆಡ್ಲ ಇಂಚದ ಇದು ಪೂಜೆ ಮಲ್ಪುವೆರ್ ನಿಖಲಿಲ್ಲಡ್ಲ ಇಂಚದ ಇದು ಪೂಜೆ ಮಲ್ಪುವರಪ್ಪ ನಿಂಗೆ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪಲೆ ಅಂಚನೆ ದೀನ ಗಣಪತಿ ಮೂರ್ತಿ ಉಂಡತ ಐಕ್ ಶುದ್ಧ ಮಲ್ಪೊಡು ಮೂಜಿ ಸಾರಿ ನಮ್ಮ ದೀತಿನ ಪೂವೇನು ಪೂಟ್ಟು ಐಕ್ ಮೀಪೌಡು ಶುದ್ಧ ಮಲ್ಪೋಡು ಅಂಚನೆ ಸೈಡ್ ಡಿಪ್ಪುನ ಚಂದ್ರಗ್ಲ ನಮ್ಮ ಗಣಪತಿ ಮೂರ್ತಿಗೆ ಏನು ಮತ ಮಲ್ಪುವ ಚಂದ್ರಗ್ಲ ಅಂಚನೆ ನಮ್ಮ ಶುದ್ಧ ಮಲ್ಪಾದು ಮೀಪೌಡು ನೆಕ್ಸ್ಟ್ ಗಣಪತಿಗೆ ನಮ್ಮ ನೈವೇದ್ಯವಾದ ಕಾಂಡದ ಪೊರ್ತುಗು ಬೆಲ್ಲ ದೀವೋಡು ಬೆಲ್ಲಲ ಬೊಕ್ಕ ಕೊಬ್ಬರಿ ಬನ್ಪೆರತ ಅವೆನ್ ದೀವೋಡು ಕೊಕೊನಟ್ ಅಂಚ
ಅಂಚನೆ ಎಂಕ ಕೊಬ್ಬರಿ ಇತ್ತೀಜೆ ಅಂಚದು ಖಾಲಿ ಬೆಲ್ಲದಿಯೆ ಅಂಚನೆ ಚಂದ್ರನ ನೈವೇದ್ಯವಾದ ಸಕ್ಕರೆಯನ್ನು ದೀವೋಡು ಅವು ಶಾಸ್ತ್ರದ ಪ್ರಕಾರನೇ ದೀವೋಡು ಇನ್ನು ಮತ್ತು ದೀಯರುಂಡು ಅವು ಮತಯನು ತೂದೆ ದೀಯ ಒಂದಿಪ್ಪುನು ಅಂಚನೆ ಈ ಒಂದು ಬತ್ತದು ಬೊಳ್ಳಿದ ತೂವಲಿನಿಗಲು ಅರಶಿನ ಕುಂಕುಮ ದೀಪುನ ಅವೆಂಕ ಎನ್ನ ಸಬ್ಸ್ಕ್ರೈಬರ್ ರಾಖಿ ರಕ್ಷಾಬಂಧನದ ಪ್ರಯುಕ್ತ ಎಂಕ ಕೊರ್ತಿನ ಒಲ್ಲ ಶೇರ್ ಮಲ್ಪೊರ್ಚಿಂದು ಪಂತೇರು ಆಂಡಲ ಶೇರ್ ಮಲ್ತೊಂದುಲ್ಲೆ ದಯಪಂಡ ಎಂಕ ಮನಸ್ಸು ಒಪ್ಪುಜಿ ಎಡ್ಡೆನ್ನಗಲೆಗೆ ಏಪಲ ಎಡ್ಡೆ ಆವಡೊಂದು ಪಂದು ನಮ್ಮ ಬಯಸೋಡು ಅಂಚಾದು ಸೊ ಅರೆಗೆ ಎಡ್ಡೆ ಆವಡು ಎನ್ನಾರು ಮಿಗ್ದಿಯೊಂದು ಎಕ್ಸೆಕ್ಟ್ ಮಲ್ತದು ಆತ್ ಮತ ಕೊಡ್ತೇರು ಆರ್ನ ಪುದರ್ ಮತ ಪನ್ರ ಬಲ್ಲಿಂದು ಲಾಗಡ್ ಪಂತೇರು ಅಂಚಾದ ಏನೊಲ್ಲ ಪನ್ರ ಪೋಂದಿಜ್ಜಿ ಎಂಕ ಮಸ್ತ್ ಖುಷಿ ಆಂಡ್ ಯಾನ್ ಎನ್ನೊಂದಿತ್ತ ವೆಂಕಟರಮಣ ದೇವಸ್ಥಾನ ಪೋನಾಗ ಅರಶಿನ ಕುಂಕುಮ ಪಾಡ್ನ ಇಂಕಲ ಇಂಚಿತ್ನ ಗೆತು ನೋಡು ಪಂದು ಯಾನ್ ಈನ ಪೂರ ಎನ್ನುವೆ ಅವೇನು ಪೂರ ಎಂಕ ತಿಕ್ಕೊಂಡು ಸೊ ಅವೇ ಎಂಕ ಖುಷಿ ಆಪಿನ ದೇವರೆನ್ನೊಟ್ಟು ಗುಲ್ಲೆರು ಪನ್ಪುನೇಕ ಒಂದೇ ಸಾಕ್ಷಿ ಅಂಚನೆ ಯೂಟ್ಯೂಬ್ ದಕ್ಕಲು ಎಂಕಲ ಎನ್ನೊಲ್ಲ ಮೋಕೆ ಈತ್ ಮಲ್ಪೆರು ಪಂದು ಎಂಕ ಅರ್ಥ ಆಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಕೊರ್ನಿಯರಿಗೂ ನೆಕ್ಸ್ಟ್ ನಮ್ಮ ಆಫ್ಟರ್ ಲಾಂಗ್ ಟೈಮ್ ಆಯ್ ಬೊಕ್ಕ ಇಂಕ ವೈಷ್ಣವಿ ಅಕ್ಕ ತಿಕ್ಕದೇರು ಸೊ ಆರೆಗ್ಲ ಹುಷಾರಿತ್ತಿಜ್ಜಿ ಮಸ್ತ್ ಟೈಮ್ ಆಯ್ ಬೊಕ್ಕ ತಿಕ್ಕದೇರು ಅಂಚನೆ ಇನಿ ಗಣಪತಿ ದೇವಸ್ಥಾನಗ ಪೋಯಿ ಪಂದು ಡಿಸೈಡ್ ಆದಿತ್ತ ಪಂಡ ಸಂಕಷ್ಟಿ ಆತ ಅಂಚ ಅದು ಪೋದು ಬರೋಡು ಪಂದು ಆರು ಬತ್ತಿದ್ದಿಜ್ಜಂಡೆ ಅನ್ನ ಕಾರ್ಕಳ ಬಂಡಿಮಠ ದೇವಸ್ಥಾನಕ್ಕೆ ಪೋಡೊಂದು ಪಂದಿದ್ದೆ ಗಣಪತಿ ದೇವಸ್ಥಾನಕ್ಕೆ ಆರು ಬೊಕ್ಕ ಬರ್ಪೆ ಪಂಡೇರು ಅಡೆ ಪೋದು ರೀಚಾಯ ತೂನಗನೆಕ್ಲೆಗೆ ತೋಜೊಂದಿಪ್ಪು ನೆಟ್ಟೆ ಚಪ್ಪಲ್ ತೂನಗನೆ ಎನ್ನೊಂದಿಪ್ಪು ಏತು ಜನ ಉಲ್ಲೇರು ಪಂದು ಕಂಡಾಪಟ್ಟೆ ಜನ ಕಾರ್ ದಿಯರ ಜಾಗಿಜ್ಜಂಡು ಸೊ ಆರ್ಲಾತೆ ಯಾರಿಗೆ ಇತ್ತೆ ಟ್ರೀಟ್ಮೆಂಟ್ ಆವೊಂದುಂಡು ಅರಿಗ್ಲ ಬೇಗ ಹುಷಾರು ಆವಡ್ ಪಂದು ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪಲೆ ದಯಪಂಡ ಏರ್ಲ ಎನ್ನೊಟ್ಟಿಗೆ ಇಪ್ಪನ್ನ ಸಿಚುವೇಶನ್ಡ್ ಆರು ಎನ್ನೊಟ್ಟಿಗೆ ಉಲ್ಲೇರು ಸೊ ಫ್ರೆಂಡ್ ಆದ ಸಿಸ್ಟರ್ ಆದ ಅಂಚನೆ ಎಡ್ಡೆ ಟ್ರೀಟ್ ಮಲ್ಪುವೆರು ಎಂಕ್ ಇತನಟ್ಟೆ ಯಾನ್ ಇಲ್ಲಡ್ ಕೂತೊಂದು ಈತು ಬೋರ್ ಆಪುಂಡು ಅಂಚನೆ ಏರ್ಲ ಇಜ್ಜಿ ಎಂಕಂದು ಪನ್ನಾಗ ಅಲೋನ್ ಫೀಲ್ ಆನಾಗ ಎಂಕೆನ್ನೊಟ್ಟಿಗೆ ಇಪ್ಪುನ ಒರ್ತಿ ವ್ಯಕ್ತಿ ಪಂಡ ಅವು ವೈಷ್ಣವಿ ಅಕ್ಕ ಮಾತ್ರ ಸೊ ಎಂಕ ಒಂಜಿ ಮ್ಯಾಟರ್ಡ್ ಖುಷಿ ಆಪುಂಡು ಅಂಚನೆ ಎಂಕಲೋ ಏರಂಡಲ ಉಲ್ಲೆರತ ಪಂದು ಖುಷಿ ಆಪುಂಡು ಆರ್ನ ಮ್ಯಾಟರ್ಡ್ ಅಂಚನೆ ಎಂಕೊಂದು ಮಸ್ತ್ ಹೆಲ್ಪ್ ಮಾಡಿದ್ದೇವೆ ಮಸ್ತ್ ಹೆಲ್ಪ್ ಮಾಡಿದ್ದೇವೆ ಅದನ್ನು ವಯಸ್ಸಿನ ಪಂದು ಸಾಧ್ಯ ದೇವಿಯರಿಗೆ ಗೆದ್ದೆ ಮಲ್ತಾರೆ ಗಂಡಸರು ಗೆದ್ದೆ ಆಗಬೇಕಂದ್ರೆ ಸೊ ಕೋದು ಕೊಟ್ಟು ಬೈದ ಹಾಕಿಸಿ ಅವರಿಗೆ ಹುಷಾರು ಆವಡು ಪಂದು ಅಂಚನೆ ಗಣಪತಿ ದೇವಸ್ಥಾನದ ಪೂಜೆ ಸ್ಟಾರ್ಟ್ ಆನಾಗ ಲೇಟ್ ಆದಿತ್ತು ಇದು ಆದಿತ್ತು ಪೂಜೆ ಸ್ಟಾರ್ಟ್ ಆನಾಗ ನೆಕ್ಸ್ಟ್ ನೂಕಲು ಲೈಡ್ ಪೊರ ಜಾಗಿಜ್ಜಿ ಪೂಜೆ ಮಲ್ತಿತ್ತ ಪೂತ ಪೂಜೆ ಎಲ್ಲ ಕೊರ್ದಿತ್ತೇರು ವೈಷ್ಣವಿ ಅಕ್ಕ ಅವೇನು ಮಲ್ಪರ ಸಮೇತ ಪುರ್ಸೋತಿಚ್ಚಿದೆ ಪಂಡ ಇಂಚ ಚೀಟಿ ಕೋರೊಂದಿಪ್ಪುನಾಗ ಗೆತ್ತೊನ್ನು ಓಲೊಂದು ಆವಡತ ಅಂಚದ ಕಂಡಾಪಟ್ಟೆ ಜನ ಸೊ ಇತ್ತನಾಟ್ ತೀರ್ಥಲ ಗೆತ್ತೊಂದು ಜನಮ್ಮ ಆ್ಯಕ್ಚುಲಿ ಪನೋಡು ನಂಡ ಗಂಧಲ ಗೆತ್ತೊಂದು ಅಂಡಲ ಬೊಕ್ಕ ಕೈ ಮುಗಿದು ಸೀದ ನಮ್ಮ ಭತ್ತ ಇಡ್ ಬೊಕ್ಕ ಆರೆಗ್ ಒಂಜಿ ಗಂಟೆ ಆಂಡ್ ಬಡ ಒಂದಿತ್ತನ್ನು ಪಂಡೇರು ಪಂಡಾರಿಗೆ ಹುಷಾರಿಜ್ಜತ ಆರು ವನಸ್ ಮಲ್ಪೊಡು ಅಂಚದಾರು ವನಸ್ ಮಲ್ತೊಂದಿತ್ತೇರು ಯಾನ್ಲ ಅಂಚನೆ ಡ್ರೈವರ್ ಉಲ್ಲೆರತ ಆರ್ಲ ಉಪವಾಸ ಇಡಿತ್ತೇರು ಅಂಚದ ಆರು ಜ್ಯೂಸ್ ಪರಿಯರು ಯಾನ್ಲ ಮ್ಯಾಂಗೋ ಜ್ಯೂಸ್ ಪರಿಯೆ ಅವಾಯ್ಡ್ ಬೊಕ್ಕ ಸೀದ ನಮ್ಮ ಇಲ್ಲ ಬತ್ತ ಸೊ ಎಂಕ ನೀರ ಮುಟ್ಟ ಬುಡಿಯೇರು ಏನು ಬೊಕ್ಕ ಸೀರೆ ಇಲ್ಲ ಬತ್ತ ಪಿರ ಬತ್ತ ಆನೆಗುಡ್ಡಿ ದೇವಸ್ಥಾನಕ್ಕೆ ಹೋದಿತ್ತೆ ಮಸ್ತ್ ದಿನ ನಡ್ಬೇಕು ಆಸೆ ಇತ್ತಂಡ ಗಣಪತಿ ದೇವಸ್ಥಾನ ಆಲ್ಮೋಸ್ಟ್ ಎನ್ನ ಫೇವ್ರೇಟ್ ದೇವ್ರು ನಿಕ್ಲಿಗೆ ಆಲ್ಮೋಸ್ಟ್ ಗೊತ್ತಿಪ್ಪನ ವೀಡಿಯೋಸ್ ತುಪ್ಪನ ಮಾತಿರಲಿಲ್ಲ ಸೊ ಏನೋ ಫೇವ್ರೇಟ್ ದೇವ್ರು ಗಣಪತಿ ಬಂದು ಅಂಚದು ಆನೆಗುಡ್ಡೆ ಹೋದಿತ್ತ ಆನೆ ನೀ ಸಂಕಷ್ಟಿ ಅದ ಅಂಚದು ಕಂಡಾಪಟ್ಟೆ ಜನ ಕಾರ್ದಿಯರೆಲ್ಲ ಜಾಗೃತಿ ಜಂಡು ಸೊ ಹೋದು ಕೈ ಮುಗಿದು ವೈಷ್ಣವಕ್ಕೆ ಒಂದು ಅಂತಿತ್ತೇರಿ ನಾ ಪೂಜೆ ಪೂಜೆ ಪೂರ ಬಂದಿತ್ತೇರು ಅವೇನು ಮಲ್ಪರ ಸಮೇತ ಅಲ್ಲಿ ಪುರ್ಸೋತಿ ಜಾನ ಮನೆ ಜನ ಟಿಕೆಟ್ ಟಾಕೀಸ್ ಟಿಕೆಟ್ ಹೆಂಚ ತಕ್ಕೋಯ್ರೆ ಅಂಚ ಕೊರೋನು ಆತು ರಶ್ ಸೊ ಇತ್ಯಾಂಕ್ ಅವರವರ ಇಲ್ಲದ ಅಲ್ಪ ಮುಟ್ಟ ಬಿಡ್ಪೇರ ನೀ ಲೇಟ್ ಅನ್ನೋದನ್ನು ಗೊತ್ತುಜ್ಜಿ ನೀರೆಡಿ ಜಪಡಾಯಿರು ಸೊ ಅಲ್ಪ ಅದು ನಡ್ತೊಂಬರೊಂದಿಲ್ಲ ಸೊ ಇನಿ ಉಪವಾಸ ಸೊ ದಾಲ ತಿಂತಿಜ್ಜಿ ಕಾಂಡಿರ್ ದಿಂಚಿಲ್ಲ ಸೊ ಪ್ರಸಾದ ಅಂದು ಕಡಲೆ ಮಲ್ತಿತ್ತೆ ಕಡಲೆನು ಒಗ್ಗರಣೆ ಮಾಡ್ತಿತ್ತೆ ಅವೇನು ಚೂರು ತಿಂತೆ ಆತೆ ಪ್ರಸಾದ ದಿತ್ತಿನ ಅಂಚನೆ ಒಂಚೂರು ಚಾ ಪಾರ್ತೆ ಅವೇನು ಪುಣ್ಯಡ ಆಯ್ತು ಒಂಚೂರು ಜ್ಯೂಸ್ ತೆತ್ಕೊರಿಯರು ಆರು ವನಸ್ ಮಂತೀರ ಅದಕ್ಕೆ ಪಂಡ ಹುಷಾರಿಜ್ಜದ ಅಂಚದಾರು ವನಸ್ ಮಂತೀರ ಸೊ ಎಂಕ ಜ್ಯೂಸ್ ತೆತ್ಕೊರಿಯರು ಸೊ ಮತ್ತೆ ಇಲ್ಲದಲ್ಪ ಬತ್ತೆ ಸೊ ಕತ್ತಲೆ ತೋಚೊಂದುಂಡು ಮತ್ತು ಇಲ್ಲದಲ್ಪ ಪೂಡು ಇಲ್ಲಾಗ ಬತ್ತೆ ಕರೆಂಟ್ಲ ಇಜ್ಜಿನಿ ಮಂಗಳವಾರದ ಅಂಚದ ಜಾಸ್ತಿ ಬರ್ತು ಅಪ್ಪಣ ಉಪವಾಸ ನಡ್ತಾ ಮತ್ತು ನನ್ನ ಸಾಕಪ್ಪ ಅಂಚೆ ಎನ್ನರೆ ಬಲ್ಲಿಗೆ ಉಪವಾಸ ಇಪ್ಪನಾಗ ಸಾಕಾಕೊಂಡು ಅಂಚನೆ ನಿದ್ರೆ ಬರುವ ಮಲ್ಪರ ಬಲ್ಲಿಗೆ
ಉದಾಸೀನಲ್ಲ ಮನ್ಪರ ಅಲ್ಲಿಗೆ ತೂಕ ಇಲ್ಲ ಪೋಯಿ ಬತ್ತದು ಮಣಿಗೆ ತೊಂದಿನ ಮೀಶೋಡು. ಸೊ ಯಾನ್ ಎಂದಿನ ಬತ್ತಿನಾನೆ ಒಂಜಿ ಈ ಡ್ರೆಸ್ ಅಂಚನೆ ಅಗೆಲ್ಲ ಆತುಂಡು ಮಲ್ಲ ಡೊಗಲೆ ಆತುಂಡು ನನ್ನ ಸ್ಟಿಚ್ ಮಲ್ದಿಜ್ಜಾನ ಆಂಡೆಲ್ಲ ಅವೇನಿ ಪಾಡೊಂದು ಪೋಯಿನಿ ಎಂಡಿತ್ತೆ ಡ್ರೆಸ್ಸೇ ಇಜ್ಜಾಲ ಕಾತು ಅದು ಪೋತುಂಡು ಮಾರು ಓಲು ಪ್ಯಾಂಟ್ ಇತ್ತನ ಡ್ರೆಸ್ ಇತ್ತನ ಪ್ಯಾಂಟ್ ಇಜ್ಜ ಅಂಚಾಸ್ತಂಡು ಮತ್ತು ಅಡ್ಜಸ್ಟ್ ಮಂತ್ ಪಾಡೊಂದು ಪೋತೆ ತೂಕ. ಸೊ ಉಪವಾಸ ನೀನಿದು ಉಪವಾಸದ ದಿನ ಇಂಚ ಉಂಡು ಏನಾಪುಂಡು ಬಂತುಕ ಉಪವಾಸ ಬುಡ್ರೆಗ್ ಏತ್ ಎಡಮರೆ ರಾತ್ರಿ ಇದನ್ನ ಉಪವಾಸ ಬುಡ್ರೆಗ್. ಸೊ ಹೆಂಗೆ ತೂವಡು ಏನಾದ್ರು ಒಂಚು ಬುಕ್ಕುಂಡು ಹೆಂಕಲ್ಲ ದೇವಸ್ಥಾನದ ಐಟು ತೂವಡು ಹೆಂಗೆ ಎನ್ನ ಪ್ರಕಾರ ಎಡಮರೆ ಅಂದು ಉಂಡು ಅದನ್ನು ಗೊತ್ತಿಚ್ಚು ತೂವಡು ಐಡು ಬೊಕ್ಕ ನುಪ್ಪು ಸಾರು ಯಾನೆ ಮಲ್ತೊಂದು ಉನರೆಗ್. ಸೊ ಬೇತಾಕಲ್ ಮಲ್ದಿನ ತಿನ್ರಿಚ್ಚಿ ಇಂಕೊಲೆ ಮಲ್ತೊಂದು ತಿನ್ನೋಡು ಅಂಚನೆ ದೇವರಿಗೆ ಕಾಂಡೆ ಬರೋದಿತ್ತದ ಆ ನುಪ್ಪುಡೆ ಆ ರೀತಿ ಮಲ್ತನ ನನ್ನೆಲ್ಲ ಎಡ್ಡೆ ಅಂಚದು ಓಪನ್ ಇತ್ತು ಒಂಚೂರು ರೆಸ್ಟ್ ಮಾಡ್ತ ಜಿಪ್ಪರಿಜ್ಜಿ ಉಪವಾಸದಾನಿ ಜಿಪ್ಪರಜ್ಜಿ ಉದಾಸೀನ ಮಲ್ಪರಿಜ್ಜಿ ಪೋಯ್ ಕೂತೋನು ಮೊಬೈಲ್ ತಂದು. ಸೊ ಬೊಕ್ಕಲ ಹೋಗೋಣ ಕಂಟಿನ್ಯೂ ಮಲ್ಪ ಇಲ್ಲ ಪೂರ್ಪ ಫಸ್ಟ್ಗೆ ಫ್ರೆಶ್ ಅಪ್ ಆದ ಕತ್ತಿಕ್ವ ಕತ್ತಲೆ ಬರೋದುಂಟು. ಓಕೆ ಬೈ ಗೈಸ್ ಇತ್ತ ಯಾನು ರೆಸ್ಟ್ ಮಲ್ತದ ಮೂಲೆ ಕೂತೊಂದೆ ಮೂಜಿ ಗಂಟೆ ಹಿಡ್ದು ಬುಕ್ಕ ಮೂಲೆ ಕೂತೊಂದೆ ಅಲ್ಲಿ ಮೂಲೆ ಕೂತೊಂದೆ. ಸೊ ಲೈಡ್ ಕರೆಂಟ್ ಇಚ್ಚಿ ಕತ್ತಲೆ ಒಂಥರ ಆ ಕತ್ತಲೆಗೆ ನಿದ್ರೆ ಬತ್ತಲ ಕಾಪುನು ಅಂಚದೆ ಒಂದು ಪಿದೆ ಕೂತೊಂದು ಅಲ್ಲಿ ಮೂಲೆ ಕೂತೊಂದೆ ಮೂಜಿ ಗಂಟೆ ಹಿಡ್ದು ಬುಕ್ಕ ಅಲ್ಲಿ ಪಡೆದು ಬತ್ತಿ ಬುಕ್ಕ. ಸೊ ಇತ್ತೆ ಒಂದು ಆ್ಯಪಲ್ ಕಾಂಡೆ ಬೊಕ್ಕ ದಾಲ ತಿಂತಿಚ್ಚಿ. ಸೊ ಇತ್ತೆ ಕ್ರೇವಿಂಗ್ಸ್ ಅವನೊಂದು ತಿನ್ಕಂದ ಒಂದೊಂದು ಪಂಡ ಮಸ್ತ್ ಬಡವು ತಡತಂಡ್ರ ಆತಿಚಿಂಡ ಫ್ರೂಟ್ಸ್ ತಿನ್ನೋಲಿ ಅಂಚನೆ ಪೇರ್ ಪರೋಲಿ ಅಂಚನೆ ಕಾಫಿ ಅಂಚನೆ ಚಾ ಮಾತ ಪರೋಲಿ. ಸೊ ಕಾಂಡಿರಿಜ್ಜಿ ಅಂದಾಲ ತಿಂತಿಜಾತ ಎಂಕ್ ಅಂಚಿಂಚಿ ಪೋನಾಗ ಮಾಲೊಂದುಲ್ಲೆ ಬರ್ತಿಲೆಕ್ಕ ಮಾಲೊಂದುಲ್ಲೆ ಅಂಚದು ಒಂತೆ ತಿನ್ಕ ಅಂಚ ಫ್ರೂಟ್ಸ್ ತಿನ್ನದಲ್ಲ ಫ್ರೂಟ್ಸ್ ತಿನ್ನೋ ಅಲ್ಲ ಉಂಡು ಅಂಚದು ಫ್ರೂಟ್ಸ್ ತಿನ್ನೊಂದುಲ್ಲೆ ಆಂಡಲ್ಲಿ ಎನ್ನ ಒಂಜಿ ಪ್ರಕಾರದ ಅದ ಪಂಡಿ ಅಂದಾಲ ತಿನ್ರ ಬಲ್ಲಿ ಉಪವಾಸ ಪಂಡ ಅಂಚ ಪಂಡ ತಿನ್ನೊಂದು ಇಪ್ಪರೆ ಬಲ್ಲಿ ಅವು ದೇವರಿಗೆ ಇಷ್ಟ ಆಪುಜ ಅಂಚ ಮಾತ ಮಲ್ತಂಡ ಅದಕ್ಕೋಸ್ಕರ ಏನು ಕಾಂಡೆ ತಿನ್ಸಿದ ಅಲ್ಲ ತಿಂತಿಜಿ ಪ್ರಸಾದ ಅಂದು ಕಾಂಡೆ ಒಂಚೂರು ಕಡಲೆ ತಿಂದಿತ್ತೆ ಯಾನ್ ಮಲ್ದಿನ ನೈವೇದ್ಯಕ್ಕೆ. ಸೊ ಇತ್ತೆ ಫ್ರೂಟ್ಸ್ ಒಂಜಿ ತಿನ್ನೊಂದುಲ್ಲ ఒక ಮ್ಯಾಂಗೋ ಜ್ಯೂಸ್ ಒಂಜಿ ಮಧ್ಯಾಹ್ನ ಬರ್ತೆ ಜ್ಯೂಸ್ ಗೀಸು ಬರೋದೆಲ್ಲ ಲೆಕ್ಕ ಆಗಿದೆ ಬಂಡ ಜ್ಯೂಸ್ ಒಂಜೆ ಬರ್ತೀನಿ ಬೊಕ್ಕ ಪೂರ ನೀರೇ ಬರ್ತೀನಿ ಅಂಚದು ಇತ್ತೆ ಫ್ರೂಟ್ಸ್ ತಿನ್ನುವಂದಿಲ್ಲ ಅಂಚೆ ಪಳಾರ ಮತ್ತೆ ಇಪ್ಪನು ದೇವಸ್ಥಾನದ ಪಳಾರ ಮತ್ತೆ ಇಪ್ಪನು ದೇವಿನ ನೈವೇದ್ಯಗೆ ಮಲ್ದಿನ. ಸೊ ಅವೇನು ಮತ್ತೆ ತಿನ್ನೋಲಿ ಆಂಡ್ ಅಲ್ಪ ಆನೆಗುಡ್ಡಿ ಇತ್ತಂಡು ಪಳಾರನ ಸೈನ ನಂಗೆ ಗೊತ್ತಿಜ್ಜಿ ಆಂಡ್ ರಶ್ ಮಸ್ತ್ ರಶ್ ಅದ ಅಂಚದ ಉಂತರೆಲ್ಲ ಜಾಗ ಇಜ್ಜಾಂಡ್ ಬೊಕ ನಮ್ಮ ಸೀದಾ ಬತ್ತ ಬೊರ್ಚಿಂದ ಪಂಡ ಪಳರಗ್ ಲೈನ್ ತುಂಡ ಅಡ್ರ ನಾಲ್ ಲೈನ್ ಅಂಚದ ನಮ್ಮ ಒಂಥರ ಪೋತಿಜ ಸೀದಾ ಬತ್ತ ಬೊಕ್ಕ ಇಂಕಲ ಜಾಸ್ತಿ ಬರ್ತು ಉಂತರ ಜಾಲ ಇನ್ನಡು ಉಂತು ನೆಂಡ ಬೊಕ್ಕ ಬೂರುವೆ ಅಂಚದ ಸೀದಾ ಬತ್ತ ಅಂಚನೆ ಅಗಲಿಗ್ಲ ಡ್ರೈವರ್ಗಳ ಬೇತ ಬೇಲೆ ಎತ್ತನಿಗೆ ಅಕ್ಕಗಳ ಬೇಲೆ ಎತ್ತನಿಗೆ ಅಂಚದ ಹೆಂಗೆ ಕಡಿಗೆ ಬೂಡಿ ಏರಿಯನ್ ಸೀದಾ ನಡ್ತೊಂಬತ್ತು ತಲ್ಪಂತ. ಸೊ ಇತ್ತ ಬತ್ತದು ಆ್ಯಪಲ್ ಮಾತ ತಿನ್ನೊಂದಿಲ್ಲ. ನೆಕ್ಸ್ಟ್ ರಾತ್ರಿ ನೈವೇದ್ಯಕ್ಕೆ ಯಾನೆ ಮನಸ್ಸು ಮಂತೋ ನೋಡು. ಸೊ ದಾದಾಪುರ ಮಲ್ಪೆ ಸ್ಪೆಷಲ್ ಅಂದ ನಿಗಳೊಟ್ಟು ಶೇರ್ ಮಲ್ಪೆ ಜಾಸ್ತಿ ಅದಿ ಅಂದಲ್ಲ ಮಲ್ಪುಜೆ ದಾಯಪಂಡು ಇಲ್ಲಡು ಮಲ್ದಿರತ್ತ ಅಂಚದು ಸಪ್ರೇಟ್ ಅದು ಕೂಡ ಮಲ್ತಾನೆ ನಾನು ವೇಸ್ಟ್ ಹಾಕೊಂಡು ಹೆಂಗೆ ಕೊರ್ತಿಗೆ ತಕ್ಕದು ಜಾಸ್ತಿ ಮಲ್ಪುಜಿ ಒಂಜಿ ಬಗ್ಗೆ ಸ್ವೀಟ್ ಅಂಚನೆ ರಾತ್ರಿಗೆ ನಂಡಲ್ಲ ಎಂಕ್ ತಕ್ಕ ಮಲ್ತೊಂಬೆಂದುಲ್ಲೆ. ಸೊ ಅವೇನೇ ದೇವ್ರಿಗೆ ದಿದ ಅವೇನೇ ನೈವೇದ್ಯವಾದ ತಿನ್ನೋಡೊಂದುಲ್ಲೆ ದಾದ ಮಲ್ಪೆ ವೆನ್ನಿಗೊಂಡು ಶೇರ್. ಈ ವ್ಲಾಗ್ ನಾನು ಇದಕ್ಕೆ ಎಂಡ್ ಮಲ್ತೊಂದುಲ್ಲೆ ರಾತ್ರಿ ನೈವೇದ್ಯ ಈನ ಪುರ ಮಲ್ಪುವ ವೆನ್ನಿಗ್ಲಿಗೆ ನೆಕ್ಸ್ಟ್ ವ್ಲಾಗ್ ನಾನು ಶೇರ್ ಮಲ್ಪುವೆ. ಇತ್ತು ತೂಂದುಲೆ ಮೋನಿ ಫುಲ್ ಕಜ್ಜಿ ಆತನ ಎಂಕ್ ತಾದಿರ್ ಬರ್ನಗಲೇರ ಪಂಡೇರು ಇನ್ನು ಮೋನಿದಾನೆ ಅಂಚಾತಿಂದ ಅದನ್ನು ಕ್ರೀಮ್ ಮೀನಿ ಪೂಜಿಲೆ ಪಂದು. ಸೊ ಅಪ್ಪಗನಿಗೆ ಗೊತ್ತಾಯಿಲ್ಲ ಮೋನಿ ಅಂಚ ಆತನ ಪಂದು ಎಂಕ್ ಇನ್ನು ಕತ್ತಲೆದ ಕರೆಂಟ್ ಲೆಜ್ಜಿ ಸಮ ಮೋನೆ ತೂವನ್ರಿಗೆ ಬೊಕೆ ಅಂದಲ್ಲ ಮೇಕಪ್ ಜಾಸ್ತಿ ಮಲ್ಪುಜತೆ ಹೆಂಗೆ ಕನ್ನಡಿ ರಾತ್ ಕೊರ್ತು ಉಂತುಜಿ ಅಂಚೆ ಅದು ಈ ಬೇತಗಳು ಬಣ್ಣಗನ ಎಂಕ್ಲಿ ಗೊತ್ತಾಪುನಿ ಇನ್ನು ಇಂಚಿನ ಬಂದು. ಸೊ ಐತ ವ್ಲಾಗ್ ನೈವೇದ್ಯದ ಪುರನಿಗ್ಲಿ ನೆಕ್ಸ್ಟ್ ವ್ಲಾಗ್ ಬರ್ಪುಂಡು. ಈ ವ್ಲಾಗ್ ಫುಲ್ ಅಪ್ಲೋಡ್ ಮಲ್ತೊಂಪೋಂಡ ಫುಲ್ ವೀಡಿಯೋ ಹಾಪುಂಡು ಬೊಕ್ಕ ನಿಗ್ಲಿಗ್ಲ ಬೋರ್ ಹಾಪುಂಡು ಅಂಚದ ದಾದಂಡಲ ಮರ್ತಿತ್ತೆ ನಿಂಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪುಲೆ ಅಂಚನೆ ಇಂದು ಈನಿಗೆ ಪುರ ಆತನ ನಿಂಗೆ ಗೊತ್ತುಂಡು ದಾಯಪಂಡ ಮೊನಿಗೆ ನನ್ನ ಮಲ್ತಿತ್ತೆ ಅಂಚದು. ಸೊ ಇತ್ತೆ ಪನ್ಪುನ ಟೈಮ್ ಇತ್ತು ಸೊ ಅಂಚದು ಪನ್ನೊಂದು ಇಜ್ಜಾನು. ಸೊ ಅವು ಬರ್ನಾಗ ನೆನಕ್ಲಿ ಗೊತ್ತಾಪುನಿ ಇಂಚಿನ ಪಂದ. ಸೊ ಈ ವ್ಲಾಗ್ ಇದಕ್ಕೆ ಎಂಡ್ ಮಲ್ತೊಂದಲ್ಲ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕುವ ನೆಕ್ಕಿ ನಂಡಲ ಮರ್ದಿತ್ತನ ಪನ್ಲೆ ತುಲೆ.
ಮೋನೆ ಫುಲ್ ಕಜ್ಜಿ ನೆಕ್ಕಿನಾಡಾರೆಂಗ್ಲೆ ಮರ್ತು ಗೊತ್ತಿತ್ತಂಡ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ಅಂಚನೆ ನಿಗಲ್ನ ಅಂಗಾರಕ ಚತುರ್ಥಿಗೆ ಇಂಚ ಮಾತ ಸೆಲೆಬ್ರೇಟ್ ಮಲ್ಪುವರ ಇಂಚ ಮಾತ ಏನು ಮಾತ ನೈವೇದ್ಯಕ್ಕೆ ದೀಪರು ಏರು ಮಾತ ಉಪವಾಸ ಇಪ್ಪರು ಪಂದು ಕಮೆಂಟ್ ಬಾಕ್ಸಲ್ಲಿ ಮಿಸ್ ಮಲ್ಪಂದೆ ಕಮೆಂಟ್ ಮಲ್ಪಲೆ ಸೊ ಯಾನ್ ಮಲ್ತಿನ ಐತಿ ಏನಾಡಲ್ಲ ತಪ್ಪಿತ್ತಂಡ ಅವೇನೆಲ್ಲ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ಥ್ಯಾಂಕ್ ಯು ನೆಕ್ಸ್ಟ್ ವಿಡಿಯೋ ತಿಕ್ವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.